ರಾಘವೇಂದ್ರ ರಾಯರು ಕತೆ ಓದಿನಾರು ದೇಜು ಶೆಟ್ಟಿ ಪೆಜತ್ತಿಮಾರು ಸುರತ್ಕಲ್ದ ಪುಸೊಡಿದ ಕೈತಲು ಒಂತೆ ಕೆಲಸ ಇತ್ತನು. ಕೆಲಸ ಮುಗಿದು ಅಂಚನೆ ರಾಘವೇಂದ್ರ ಮಠತ್ತೊಲಾಯಿ ಪೋದು ಕೈ ಮುಗ್ಗಿಯೆ ಬಾಕಿದ ಕಲೆ ಪಾಡು ಲೆಕ್ಕನೆ ಎನ್ನ ಕೈಕಲ ಒಂತೆ ಮಂತ್ರಾಕ್ಷತೆ ಬುರುಡು ಅವಿನ ತರೆಕ್ ಪಾಡ್ದು ಇಲ್ಲಡೆ ಬತ್ತೆ. ಇಲ್ಲಡೆ ಬತ್ತದು ಮೋನೆ ದೆಕ್ಕದು ತರೆ ಬರ್ಚಿನಾಗ ಕೆಲವು ಅಕ್ಷತದ ಅರಿ ತಿರ್ತು ಬೂರ್ಯ ಅವು ನನ್ನ ಕಾರಾಡಿಕ್ ಬುರ್ರೆ ಬಲ್ಲಿಂದು ಅವೇನು ದೆತ್ತು ಮೇಜಿದ ದೀಯೆ ಬೊಕ್ಕ ರಡ್ಡು ವನಸ್ ಮಲ್ತದು ಒಂಜಿ ಪುಲ್ಲುದ ಪಜೆ ಒಯ್ತದು ಒಂತೆ ಅಡ್ಡ ಬೂರಿಯೆ ಒಂಜಿ ಕೋರಿನಿದ್ರೆ ಆದು ಪೂತ ಗಿಡಕಲಿಗೆ ನೀರು ಪಾಡ್ದು ಇನ್ನಿದಾಲ ಕೆಲಸ ಇಚ್ಚಿ ಕುಚ್ಚಿ ಕತ್ತರ ಒಂದು ಬರ್ಕಂದು ಎನ್ನ ಗುರ್ತದ ಸೀನೆ ಕೆಲಸ ನಡಿ ಪೋಯೆ. ಓ ದೇಜನ್ನ ಬಲೆ ಭಾರಿ ಅಪರೂಪ ಬಲೆ ಕುಲ್ಲುಲೆ ಅಂಚದಾಲ ಇಜ್ಜಿಯ ಕೆಲಸದ ಮಿತ್ತು ತಿರುಗೊಂದುತ್ತೆ ಕುಜಲ್ ಕಣ್ಣಿಗೆ ಬೂರ್ನಾಗ ನಿನ್ನ ನೆನೆಪಾನ್ ಅಂಚ ಇಂಚಿ ಬತ್ತೆ. ಸೀನೆ ಎನ್ನ ತಲೆಗೆ ನೀರು ರಟ್ಟಾದು ಬರ್ಚನೆ ಪಾಡ್ನಾಗ ತರೆಟ್ಟು ತಿಕ್ಕೊಂದಿನ ರಡ್ಡು ಅಕ್ಷತೆ ತಿರ್ತು ಬೂರ್ನು ಅವೇ ನಾಯಿ ಪೆಜ್ಜಿದು ಒಂದು ದಾದೆಯೇ ಅರಿ ಈರ್ನ ತರೆಟ್ಟು ಯಾನ್ ಎನ್ನಿಯ ಪಕ್ಕ ನೆನೆಪಾಯಿಚಿ ಒಂದು ಅರಿ ಕೆಂಪುಂಡಿಯೇ ಅದಕ್ಕೆ ಪಕ್ಕ ಮಂಡ್ಯದ ಉಪ್ಪುತುಂಡು ಅವ್ವ ಯಾನ್ ಕಾಂಡೆ ಮಠ ತಂಜಿ ಬೋದುತ್ತೆ ಅಲ್ತ ಅಕ್ಷತೆ ಓ ಮಠ ರಾಯರ್ನ ಮಠಯ ಪಂಡ ರಾಘವೇಂದ್ರ ಸ್ವಾಮಿನ ಮಠನಾ ಅಂದು ಮಾರಯ ಆರ್ನನೆ ಆಯೇ ಆ ಅರಿನ ಕೈಟ್ ಪತ್ತದು ಭಾರಿ ಭಕ್ತಿದು ಕಣ್ಣಿಗೆ ಓತೊಂಡೆ ಭಾರಿ ಎಡ್ಡ್ಯಾನ್ ದೇಜಣ್ಣ ಎಂಕು ಅದೃಷ್ಟ ಒಲ್ಲಿಂಡು ಇನಿ ಎಂಕು ಅಡಿಗೆ ಪೋರೆತ್ತನು ಎನ್ನ ಕೆಲಸದಾತ್ರ ಎಂಕು ಪೋರೆನೇ ಆಯ್ಜಿ ಇತ್ತ ತುಲೆ ಎನ್ನ ಮನಸ್ಸಿಗದ ಪ್ರಶ್ನೆಗೆ ಉತ್ತರ ಕೊರಿಯರು ನನ್ನ ದಾಲ ವಿಚಾರ ಮಲ್ಪರೇಚ್ ಎನ್ನ ತರೆಟ್ಟು ಆಯಗ ರಾಘವೇಂದ್ರ ಸ್ವಾಮಿನ ಅಕ್ಷರ ತೆಗೆದು ಆಯ ಖುಷಿಯಾಣ್ ಬಂದು ಎಂಕು ತಿರಿಡತ್ತಂದೆ ಬೊಕ್ಕ ದಾಲ ಅರ್ಥ ಅಂದೆ ಆಯನ ಮೋನೆ ತುಯ್ಯ ಒಂದು ಅಕ್ಷದಿನ ಯಾನು ದಿಯೋನಲಿಯ ಅಂದು ಕೇಂಡೆ ಯಾನ್ ಆ ಒಂದು ತರೆ ಪಂದಾಯ ಅವೇನು ಆಯ ಕಿಸೆಕ್ ಪಾಡ್ದು ಎಂಕು ವಿಷಯ ಪಂಡೆ ಸುರುಮಲ್ತೆ. ಆಯನ ಮಗಲಿಗೆ ಆಯನ ತಮ್ಮಲಿನ ಪೊದ್ದೆರೆ ಉರುಡ್ದು ಒಂಜಿ ಪೊದ್ದು ಸಾಟೆ ಕೂಡ್ದು ಬತ್ತನಿಗೆ ಅವೇನು ಪಂಡ್ರೆ ಆಯನ ಜಾತಿದ ಗುರುಕಾರಗೆ ತೆರಿಪಾದು ನಿಶ್ಚಯ ಬರುಡು ಪಂಡೆಗೆ ತನಕ ತೆರಿಪಾವಂದೆ ಪೂರಾ ನಿಗಂಟು ಮಲ್ತದು ಅಖೇರಿಗೆ ಎನ್ನ ಕೈತಲ್ ಬತ್ತಾಂದು ಗರ್ವೋಡು ಒಂದು ನಿನ್ನ ಎನ್ನ ಮರ್ಯಾದಿಗೆ ಪೆಟ್ಟು ಈ ಸಂಬಂಧ ನಿಕ್ಕೆ ಎಡ್ಡ್ಯಾವೆಂದನೇ ಪೋವಾಡು ಪಂಡು ಆಯನ ಪಿರಗಡ ಕುರಿಯರಿಗೆ ಇಮೆ ಗುರುಕಾರನ ನಾಲೈಗೆ ಪೋಡ್ದು ನನದಾಲ ಅವಗಳ ಆಪಿನೆಡ್ ದುಂಬು ಪ್ರಶ್ನೆ ದೀದು ಕೇಂಡೆಗೆ ಈ ಸಂಬಂಧಗೂ ದೇವರನೆಲ್ಲ ಎಂಬುಂಡು ಪಂಡಲ ಆಯಗೆ ಸಮಾಧಾನ ಇಚ್ಚಿ ರಾಘವೇಂದ್ರ ಸ್ವಾಮಿಲಿಗೆ ಅಡ್ಡ ಬುರಿ ಅಡ್ಡ ಆರು ಕಾಪುವಿರಿಂದ ಏರಾ ಪಂಡೇರ್ಗೆ ಐಕಾತ್ರ ಇನಿಪೋದು ದರ್ಶನ ಮಲ್ದು ಕೈ ಮುಗಿದು ಬರೋಡು ಎನ್ನುದೀನಿ ಆಂಡ ಇಂಕು ಪೋರೆ ಚೂರ್ಲಾ ಪುರುಸುತ್ತಾಯಿಜಿ ತೂಲೆದೇ ಜಣ್ಣ ಅಕ್ಷರದ ಒಟ್ಟಿಗೂ ದೇವರೇ ಇಡೆ ಬತ್ತೇರು ನನದಾಲ ವಿಚಾರ ಮಲ್ಪರೆಚ್ಚಿ ಎಲ್ಲ ಪೋದು ನಿಶ್ಚಯ ಮಲ್ತು ಬರ್ಪಿನಿ ದೇವರೇ ಇರೇಣಿಯನ ಕೈತಲ್ ಕಳಪುರಿಯರು ಮಠಕ್ಕೂ ಪೋತೀನಿ ಆನು ನಮಸ್ಕಾರ ಪಾಡ್ದಿನಿ ಆನು ಅಕ್ಷದ ಬೂರ್ದಿನಿ ಅನ್ನ ಕೈಕ್ ಅವು ಏರಿನಿ ಅನ್ನ ಮಂಡೆಗೆ ಯಾನು ಮಠಕ್ಕೂ ಭಕ್ತಿರಿದಾಲ ಪೋತಿನತ್ತು ಕೈ ತಲ್ಪೋತೆ ಪಂಡು ಉಲಾಯಿ ಪೋತೀನಿ ಒಂಜಿ ಅಭ್ಯಾಸವಲ್ಲ ಆತೆ ಆಂಡ ಸೀನೆ ಎನ್ನ ತರಿಟ್ಟು ತಿಕ್ಕಿನ ರಡ್ಡು ಅರಿಟ್ಟೇ ದೇವರಿಂತುಯೇ ಆಯನ ಮನಸ್ಸದ ಸಂಶಯಗೂ ಸಮಾಧಾನ ತೆಗೆದು ಉಲ್ಲಾಸ ಬತ್ತನು ಐಕ್ಯ ಪಂಪಿನಿ ನಮ್ಮ ಭಕ್ತಿ ಶುದ್ಧ ಇತ್ತಂಡ ದೇವರು ನಮ್ಮ ಕೈತಲ್ ವಾರುಪಡ್ಲಾ ಬರ್ಪೇರು ಅವರವರ ಭಾವಕ್ಕೆ ಅವರವರ ಭಕುತಿಗೆ ಅವರವರ ತೆರೆನಾಗಿ ಇರುತಿಹನು ಶಿವಯೋಗಿ. ಒಂದು ಕನ್ನಡ ಮೆಗದಿನ ಸಂಪದ ಆಯ್ತು ಹೊಸ ಚಿಗುರು ಹಳೆ ಬೇರು ಬತ್ತುತ್ತನು ಅವೇನು ತುಳುಕು ದೇಜು ಶೆಟ್ಟಿಯಿಂದ ಯಾನ್ ಪೆಜತ್ತಿಮಾರು ಯಾನು ತರ್ಜಮೆ ಮಲ್ತೆ ನೆಟ್ಟು ಪುದರು ಜಾಗ್ ಸನ್ನಿವೇಶ ತುಳು ಭಾಷೆಗೆ ತಕ್ಕ ಬದಲಿ ಮಲ್ದೆ ಸೋಲ್ಮೇರು